ತೋಜು ಮಾರೆ ತರೆ ನಿಲಿಕೆ ಕುರುಂಬೀಲು ಕುಜಲು ಬಿರ್ಕೊಂದು ಕರೆ ಬರಿಟ್ ಬಣ್ಣೋದ ಬುಳ್ಪುರ ಒಂದು ತರೆ ನಿಲಿಕೆ ಕುರುಂಬೀಲು ಕುಜಲು ಬಿರ್ಕೊಂದು ಕರೆ ಬರಿಟ್ ಬಣ್ಣೋದ ಬುಳ್ಪುರ ಒಂದು ಬತ್ತೆಲ ಪಸಮಾನಿ ಬೆ ಕಲ್ಚಿಗದ ಮಾಣಿ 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 ಒಟ್ಟುಗು ನಲಿಪೂಗ ನಮ್ಮ ಒಟ್ಟುಗು ನಲಿಪೂಗ ಒಟ್ಟುಗು ನಲಿಪೂಗ ನಮ್ಮ ಒಟ್ಟುಗು ನಲಿಪೂಗ ನಲಿಪುಗ ಅಣ್ಣ ನಲಿಪುಗ ನೀರು ನಮ್ಮ ಮಾಡಿ ಹಂಚೋಡಿ ಕುರುಬಾಕಿಲು ಮುಚ್ಚಿದೇರಿ 500 ಪೊಲಿಪುಗ 500 ಪೊಲಿಪುಗ ಅಂತ ಒಂದು ಸುಮಾತಿನ ವಿಲಾಸ ಬದಲಾವಣ ನಿಂಗೆ ಸುಮತಿ ಗಣೇಶೋತ್ಸವದ ಸಮಿತಿ ಮಾರಾಯ ಒಲ್ತ ಸುಮತಿನೇ ಸಂಪ್ಯದ ಗಣೇಶೋತ್ಸವದ ಸಮಿತಿದ ಕಲ್ಲಿಮಾರ್ ಕಲ್ಲು ಮಾರ್ನ ಕಲ್ಲು ಮಾರ್ನ ವೇಣುನು ಸೋಪಾಲೆ ಪಂಡ ಕಲ್ಲು ಮಾರ್ನ ವೇಣುನು ಸುಮಾರು ಜನ ಸೋಪಾದೇರು ಕಲ್ಲು ಮಾರ್ನ ವೇಣು ಸೋಪಾಲೆ ಎಂದು ಪಂಡ ಕಲ್ಲು ಮಾರ್ನ ಪೊಯ್ಯ ಮಾರ್ನ ಕಲ್ಲಿ ಮಾರ್ದ ವೇಣುಗೋಪಾಲಿ ಅರೆಗೂ ತೂದಿವಾಡು ಅಧ್ಯಕ್ಷರು ಇಂಚಿನ ವ್ಯವಸ್ಥೆ ಯಾನೇ ಇಂಚನ ಎಂಕೆ ಇಂಚನ ಅಧ್ಯಕ್ಷರು ಉಳ್ಳೇರ ಒಂಚೂರು ಲೆಪ್ಪುಳ್ಳೇರೆ ಎಂಗೊಂಚೂರು ಆಟ ಪಾತ್ರ ಎಂಗ್ಲೆಂಗ್ಲ ಉಳ್ಳಾಯಿ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಗಹನವಾಯಿನ ಚರ್ಚೆ ಪಾತ ಮಲ್ಪೇರು ಸಾಗ ಒಂಜಿ ಕೊಂಬು ಸೇರ್ನಿ ಅಪ್ಪದ ಅದಾಂಡ ಇರು ಸುರುಗು ಯಾನು ಪಾತೆರ್ನಾಗ ಮತ್ತೆ ಯಾನು ಒಂಜಿ ಮಟ್ಟ ತಗೊಂಡು ಮಟ್ಟ ಮಂಡ ನಮ್ಮ ಒಂದು ಸಾರನೆ ಮಲ್ಪನ ಅವತ್ತು ಈರೆಗೆ ಇರಂತ ಅಲ್ಪಜ್ಞಾನಿ ಅಂತ ಹೋಜೋಡ ಪೀಠದ ಮುತ್ತುಕೊಳ್ಳೋಡು ಅಂಚತ್ ಈರ್ ಕುಳ್ಳು ನಾವುಲೇ ಕುಳ್ಳಿ ಎಂಚ ಆನಂದ ಪಂಡ ಬಣ್ಣಗ ಯಾನು ಸಮಿತಿದ ಅಧ್ಯಕ್ಷರಂದು ಪಾತೆರ್ರೆ ಬತ್ತೀನಿ ಈ ದೇವಲೋಕುಡು ದೇವೇಂದ್ರಡ ಪಾತೆರ್ರೆ ಫೋನಾಗ ನಡುಟೋರಿ ದ್ವಾರಪಾಲಕ್ಕೆ ದಿಕ್ಕುವಿ ಅಂಚನೆ ಇರಾದಪ್ಪ ಉಳ್ಳ ಯಾರು ಬೇತೇನೆ ಉಳ್ಳೇರ ಎಂಚಿನ ವ್ಯವಸ್ಥೆ ದೇವದೂತ ಎನ್ನ ಅಂಚ ತೋಜುಡ ದೇವಲೋಕುಡು ಮಿತ್ತು ಅಂಚನ ಇರು ಸೈದರ್ನ ಲೆಕ್ಕ ಅಧ್ಯಕ್ಷರ ಪಾತೆರ ಅಣ್ಣ ಕಲ್ಲಿಮಾರು ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಅಧ್ಯಕ್ಷರು ಕಲ್ಲಿಮಾರು ಸಾರ್ವಜನಿಕ ಕಾರ್ಯಕ್ರಮ ಅಧ್ಯಕ್ಷರಿಗೆ ಕಲ್ಲುಡ ಹಾಕದೇರು ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿದ ಅಧ್ಯಕ್ಷರು ಶ್ರೀಯುತ ಮಾನ್ಯ ದಿವಂಗತ ಕೆರೋಚಿರು ವೇಣುಗೋಪಾಲ್ ಹೊಂಡ ಯಾನೆ ಒಟ್ಟುಗು ನಲಿಪೂಗ ನಮ್ಮ ಒಟ್ಟುಗು ನಲಿಪೂಗ ಒಟ್ಟುಗು ನಲಿಪೂಗ ನಮ್ಮ ಒಟ್ಟುಗು ನಲಿಪೂಗ ಒಂಜಿ ಉಲ್ಲಾಸ ಆಯ್ನಿ ಜನ ಉಲ್ಲಾಸ ಆಯ್ನಿ ಅಂತ ಹೆಂಗ ಬೇಜಾರಾಯ್ನಿ ಯಾನೊಂಜಿ ಅಧ್ಯಕ್ಷರು ಒಂಜಿ ಸಮಿತಿದ ಅಧ್ಯಕ್ಷರು ಪಂಡ ಒಂಜಿ ಚೆಂಡೆದ ರೋಹಿತರ್ ಲೆಕ್ಕ ಮಿನಿಪ್ಪಾರು ಒಂಜಿ ಗಟ್ಟಿ ಮುಟ್ಟ ಅದು ದಾಣೆಯ ಇದೇ ದಾಣೆ ಬತ್ತ ಗಾಂಭೀರ್ಯತೆಗೆ ನಂಚಿನ ಒಂಜಿ ಅಧ್ಯಕ್ಷರು ಉಪ್ಪೇರು ಇಂದು ತೂನಗ ಎಂಚಿನ ಈರು ಸಮಿತಿ ಈತು ಓರಿಂದಲ ಇನ್ನು ಈರು ಬಂಜಿಗದಲ್ಲ ತಿನ್ಪುಜಾರ ಖಾಲಿ ಸಮಿತಿಗೆ ಪಾಠ ಎಂಚಿನ ಅಧ್ಯಕ್ಷರು ತೋರ ಯಾನ್ ಏತು ಕಾರ್ಯಕ್ರಮ ಪೋಯಿನಲ್ಪ ಪೂರ ಪನ್ಪೇರು ಈರು ಪೋಯಿನಲ್ಪ ಪೂರ ಪೋದುಲ ಒರಿತ್ತದ ಅವು ಅಕ್ಕಲ್ದ ಕೇಳ್ಯಾನು ಎಂಚ ಈ ಸರ್ತಿ ಲಾಭನ ನಷ್ಟನ ಅಕ್ಕಲ್ ಮಣದಾನಿ ಪನ್ಪೇರು ನಂಗೆ ಪಕ್ಕ ವ್ಯವಹಾರ ಜ್ಞಾನದ ಈರಪ್ಪಗ ಯಾನಿ ಈರೆ ವೇಣುಗೋಪಾಲ ನಾನೇನು ಬೇತ ಜಂಡ ಪಾತೆರೋಡುಂದಾಲ ಈರಿ ಏರಣ್ಣ ಯಾನ ದಾಲಜಿ ಎಂಡೊಂಜಿ ದಾಲಜ್ಜ ಪೂರ ಉಪ್ಪುನ ಉಂಡು ಅಂಡ ಎಂಡೊಂಜಿ ಸಂಗೀತ ರಸಮಂಜರಿ ಪಂಡ ಗುದ್ದುನ ಸಂಗೀತ ರಸಮಂಜರಿ ತಂಡ ಉಂಡು ನಿಖಿಲ ಆತು ಗೊತ್ತಿದ್ದೇನೆಂದ ಬರ್ರವಂತ ಓ ದೇವರೇ ಪಾವು ಬಾರಿ ಮಲ್ಲ ಪುದಾರ್ದ ಪಾಶ್ಚಾತ್ಯ ಸಂಗೀತದ ಗುದ್ದುನ ಪಿದಯುರ್ದ ಇಂಚ ಇಂಚ ಗುದ್ದುನ ಓ ಅವಿ ಎಂಕವು ಸುರುಟು ಕುಳ್ಳಾದ ಏನು ಕುಳ್ಳು ಅತಿ ಅಣ್ಣ ನಿಖಲ್ನ ಅಂದತ್ತ ಅಂಚತ್ತೆ ಆ ಬೆಚ್ಚ ಬೊಣ್ಣಿಯೋಗು ನಾಯಿ ಕಾರಬಾರ್ದು ನಲ್ತಿಲೆ
ಗೊತ್ತಾ ಅಂಡ ಇತ್ತೆ ಬೋಡ ಇನಿ ಅವು ಎತ್ತವೆ ಅವು ಎಂಕ್ಲೆ ಅವೇ ಓಡು ನಿಕ್ಲೆಗೆ ಇತ್ತದ ನಿಕ್ಲ ಊರ್ದ ಅವು ಲಘು ಸಂಗೀತ ಶಾಸ್ತ್ರೀಯ ಸಂಗೀತ ಈ ಆಟ ಏರೆಗೆ ಓಡಿ ಏರು ಸೂಪರ್ ಕರ್ನಾಟಕ ಸಂಜೆ ಊರ್ದಾಕಲ್ಲ ಜಾನಪದ ನೃತ್ಯದಿನ್ನಿ ನೃತ್ಯ ವೈಭವ ಆಕೆರಿಗೆ ಏರಿ ಈ ನೃತ್ಯ ಮಾಡ್ಕೊಂಡ ಜೋಕುಲ್ನ ಅಪ್ಪೆಲ್ಲ ಅಮ್ಮೆಲ್ಲ ಕುಟುಂಬದಾಗಲೇ ಬೇತೆ ಏರ್ಲಿದ್ದ ಮುಖ ಸಮಿತಿದಾಗಲೇ ಏರಿ ಪೂರ ಒಣಸದಲ್ಪ ಯಾನ ಬಲಸೊಂದಿತ್ತೆ ಅಧ್ಯಕ್ಷರು ಎದುರುకున్నారు ಹುಳ್ಳುದಿವೆ ಬಾಕಿ ಆಕೆರಿಗೆ ಖಜಾಂಜಿ ಒರಿ ಲೆಕ್ಕ ಮಲ್ತು ಕೊರಿಯರೆ ಒರಿ ಒರಿಪ್ಪಿ ನಿಕ್ಲೆಟ್ ಎಂಕ್ಲ ಬುರ ಅಂಚತ್ತ ಬೇರೆ ಎಂಕ್ಲ ಪಂಡ ಯಾನು ಸಾಧಾರಣ 18 ವರ್ಷ ಎಂಕ್ಲ ಗುದ್ದುನ ಸಂಗೀತ ರಸ ಮಂಜಾರಿ 18 ವರ್ಷದ್ದು ಗುದ್ದೊಂದಿಲ್ಲ ನಾಳ ಫೋಟಿ ಆತಜ್ಜಿ ಅತ್ತ ಈರು ಪನ್ಪಿನಕ್ಕೆ ಯಾನು ಪನ್ಪಿನ ಅರ್ಥ ನೇರಿಗೆ ಯಾನ್ ಪಂಡ ಎನ್ನ ಸಂಗೀತ ಒಂಜಿ ರಸಮಂಜರಿ ಕಾರ್ಯಕ್ರಮದ ಈ ತಂಡೋಡು 14 ಜನ ಉಳ್ಳ 14 ಸಾಧಾರಣದಲ್ಲ ಉಂಡ ಇಂಚ ಒಂದು ಬಟ್ಟಲ್ ಕಂಕಣೆ ಆಡ್ದು ಆ ಕೋಲ್ ಇಂಚ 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 ತಿರ್ಗದ ಅವು ಹೆಂಗ್ ಬಾರಿ ಗುಸ್ಸೆ ಅವೇ ಕೋಲುಡಿ ನಾನು ಲೆಪುಡಾಯಿನಾಗ ಮಂಡೆಗೆ ಟೈ ಅಂದ ಬಾರ್ದೆ ಈ ತುದ್ದ ಪೂಜಲಿ ಎರಡನೇ ಸಪ್ರ ಇನ್ನೊಂದು ಸಪ್ರದೆ ಇಂಚ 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 ಮತ್ತೆ ಇಂಚ ಇಂಚ ಕೋಲ್ ಬೀಜೆ ಒಡೆ ಮುಟ್ಟ ಆಯೇ ಎನ್ನೋರಿ ತಂಡೋಡ ಇಂಚ ಇಂಚ ಮಲ್ತದ ಇಂಚ ತಿರ್ಗದ ಇಂಚ ಟೈ ಹಾಕುನೆ ಒಡೆ ಮುಟ್ಟ ಉಸಾರುಳ್ಳೆಂದು ಪಂಡ ಮುರಣಿ ಒಂಜಿ ಕರಿ ತಿಂಗಳು ಒಂಜಿ ಕಾರ್ಯಕ್ರಮ ಆಯ್ನಿ ಟೈನ್ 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 ರಡ್ಡು ಬೊಟ್ಟಿ ಬೊಕ್ಕ ಕೋಲ್ ಮಿತ್ ದಕ್ಕಿ ದಕ್ಕದ ಬರೋಡು ನನ್ನ ಮನದನಿ ಕಾಂಡೆ ವೈದಿನಿ ಐದು ಬೊಕ್ಕದೆತ್ತು ಟೈ ಹಾಕದು ಆತ ಆತ ಉಸಾರ ದಕ್ಕಲು ಮಾತ ಎಂಕ್ಲೆ ಅಣ್ಣನ ಪುದಾರು ಎನ್ನ ಪುದಾರಿ ಎಂಚೆ ಭಾಗವತರೆ ಅಯ್ಯೋ ಯಾಕಡೆ ಬೊಗ್ನಾಗ ಬಂತು ಇನ್ನು ಬುದರ್ ಗೊತ್ತು ಜಮಾರೆ ಮಲ್ಲ ಮಲ್ಲ ಕಲಾವಿದರ್ನಕ್ಲೆ ಅಕ್ಕನ ಬುದಾರ್ ಬುಕ್ಕೋರಿ ಕನ್ಫರ್ಮ್ ಅರೆಗೆ ಗೊತ್ತುಂಡ ಇಜ್ಜಂದು ಯಾನ್ಕಿ ಮಸ್ತ್ ಬುದಾರಿ ಬಿರುದು ಬಾವಲಿ ಯಾನ ಬಿರುದುನು ಪನೋಡ ಬಾವಲಿನು ಪನೋಡ ಅತ್ ಎನ್ನ ಬುದಾರ್ ಪನೋಡ ಇನ್ನು ಮಾತ ಎಂಕೊಂಜಿ ಕಾರ್ಯಕ್ರಮದ ವ್ಯವಸ್ಥೆ ಇದು ಎಂಚ ಪಂಡ ನಿಕ್ಲಪುರ ದಯ ಪಂಡ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದ ಮಾತ ಭಾಗವಹಿಸೋಣ ಎಂಕಲ್ನ ಇತ್ತ ಹಳ್ಳಿ ನಿಕ್ಲ ವ್ಯವಸ್ಥೆ ಎಂಚ ನಿಕ್ಲೆ ಒಂಜಿ ಪಂಡರ್ನ ಎಂಕ್ಲು ದಯಪಟ್ಟ ತಯಾರಾವಡತಿ ನಿಕ್ಲ ಏತ್ ಆಪುಂಡು ಎಂಚ ಆಪುಂಡು ಐಟ್ ಏತ್ ಜನ ಉಳ್ಳಾರಿ ನಿಕ್ಲೆಗೆ ಪರಿಯರ ಎಂಚಿನ ಅಯ್ಯ ಸುರುಕಿಗೆ ನೋಡಿ ಅವು ಪರಿಯರ ಎಂಚಿನ ಎಂಕಲ್ನ ಗಣೇಶೋತ್ಸವದ ಕಾರ್ಯಕ್ರಮ ಅತ್ ಎಂಕಲ್ ಗಣೇಶೋತ್ಸವ ಅಂದ ಅತ್ ಎಂಕಲ್ ಬಾಕಿ ಗಡೆಟ್ಲ ಕೊರ್ಪ ಎಂಕಲ್ ಈರ್ನ ಮದಿರಂಗಿದಲ್ಪ ಈರ್ನ ದಿಬ್ಬಣ ವರ್ಪಿನ ಅಲ್ಪ ಈರ್ನ ಮದಿಮೇದಲ್ಪ ಈರ್ನ ಸಾವು ಸುಡ್ಗಾಡು ಎಂಚ ಮದಿಮೆ ಮನ್ಸನಿಡ್ಲ ಬೇಜಾರಾಯ್ತು ಅವಲ್ಲ ಸಮಾಧಾನ ಸಾವುಗಳ ನಿಗ್ಲ ಸಾವು ಸುಡುಗ ಕಾಪುಳೆ ನನ್ನ ಅಡೆಗ್ಲ ಬರಿಯರ ಯಾವ ಎಂಕಲ್ನ ಪಂಡ ಇತ್ಯಾದಿ ಇತ್ಯಾದಿಗೆ ಬಂಡಿನಿ ಸಾವು ಸುಡುಗಾಡುಗಳ ನಮ್ಮ ಕಾರ್ಯಕ್ರಮ ಬರ್ಪುಂಡು ಏತಾಪುಂಡು ಎನ್ನ ಪುದರೆ ವಸಂತ ಎಂದು ವಸಂತಿ ಅಂದ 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 ವಸಂತ ಕುಮಾರಿ ವಸಂತ ಕುಮಾರ್ ಬೇತ ಕುಮಾರ್ ಅಂದ ಪಂಡ ಎಂಕ ಮದಿಮೆ ಆತಿಜೆ ವೆಂಚ ಕುಮಾರಿ ಕುಮಾರಿ ಅಂಚ ನನಲ ಕುಮಾರಡೆ ಉಳ್ಳೆ ಅಂದ ಏತಾಪು ನನ್ನ ನಿಗಲ ಕಾರ್ಯಕ್ರಮವು ಬರಿಯರ್ನ ಬರ್ಪಿನ ಪೋಪಿನ ಬುಡ್ದ ಒಟ್ಟುಗು ಬಲ್ಲೆ ಒಟ್ಟುಗು ಬಂದದ್ದಕ್ಕೆ ಇಷ್ಟು ಹೋದದ್ದಕ್ಕೆ ಇಷ್ಟು 18 ಜನ ಉಳ್ಳ ನಮ್ಮ 18 ಜನ ಉಳ್ಳ ಬೊಟ್ಟು ನಕಲು ಪಂಪು ನಕಲು ಪೂರ ಅಂದಂದು ಬೊಟ್ಟು ನಕಲು ಪಂಡ ಟಾಸೆ ದಕ್ಕಲು ಪೂರ ನಮ್ಮ ಇಜ್ಜ ಅವು ಪೂರ ಉಂಡು ಪೂರ ಪದ ಪಂಪಿ ನಕಲು ಬೊಟ್ಟು ನಕಲು ಬೊಕ್ಕ ಐಕನ್ ಟೈನ್ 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 ಜುಸ್ಕ ಒಗ್ಗರಣೆ ವಾಡ್ ನಕಲು ಚುಸ್ಕ ಅಂದೊಂಜಿ ಪಾಡುವ ಅಕ್ಕಿಯರಿಗೆ ಮುಗ್ಗೇರ ಇರಿಗೆ ಪೂರ ಗೊತ್ತಿತ್ತು ಬೊಕ್ಕ ಏನಂದ ಬರ್ರೆ ಅಂತಾರೆ ಎಂಕ್ಲ ತಿರ್ಗವನ ಬೊಟ್ಟುನಲ್ಲ ಗೊತ್ತುಂಡು ಇರಿಗೆ ಟೈನ್ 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 ಎಲ್ಲ ಗೊತ್ತುಂಡು ಚುಸ್ಕಲ್ಲ ಗೊತ್ತುಂಡು ಬೊಕ್ಕ ದಾಯವ ಅವು ಮತ ಅಂದು ಎಂಚಿನ ಮೂಜಿ 4 ಇಂಚ ಅವು ಒಂದು ಕುಂಬುಡ ದೀಪುಣತೆ ಅವತ್ತಿ ಆ ಒಂಜಿ ಇಂಚ ಡಬ್ಬನ ಕಂಕಣೆ ಬರ್ದು ಇಂಚ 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 ಪೂರ ಬಿಟ್ಟು ಉಂಡು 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 ಪೂರ ಉಂಡು ಐಕೆ ಬನ್ನಿ ನಂಗೆ ಒಂಜಿ ನಂಗೆ ಒಂಜಿ ಎನ್ಪ ಸಾರ ಹಾಕೊಂಡು ಬೇರೆ ಎನ್ಪ ಎನ್ಪ ಬಾಕಿ ಗಾಡಿ ಮಾತ ಒಂಜಿ ಎಲ್ಪ್ ಹೋಗು ಮಲ್ಪ ಈರೆ ಒಂಜಿ ಎನ್ಪ ಕೊರ್ಲೆ ಎಂಕಲಿಗ ಹೆಚ್ಚ ಕಮ್ಮಿ ದೂರ ಎಂಕ್ಲಿಗೆ ಪೋಪಿನ ಬಾಕಿ ಗಾಡಿ ಮಾತ ಪೋಪಿನ ಬರ್ಪಿನ ಎಂಕ್ಲಿ ಸೇರದು ಬನ್ಪಿನಿ ಈರ್ನ ಬೊಕ್ಕ ಸೇರಾಯಿನಿ ಎನ್ಪ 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 ನಿಕ್ಲ ಬೊಟ್ಟುನ ಬುಡ್ಕ ಇದು ನಿಕ್ಲ ಪದ ಬನ್ಪರ ಅಂದಂದು ಪದ ಎಂಚ ನಿಕ್ಲ ಕ್ರಮ ಪದ ಎಂಕ್ಲು ಬಾಯಿಡೆ ಬನ್ಪುಣಿ ಎಂಕ್ಲಿ ಯಾನ ಬುಕ್ಕ ಅಂಚತ್ತಿ ಏತ್ತು ಜನ ಪದವನ್ ಪುಣಾಗಲೇ ಏತ್ತು ಜನ 4 ಜನ ಪುಂಜನಕ್ಲು 4 ಜನ ಪುಂಜನಾಳೆ ಪ್ರಾಯದಕ್ಲ ಇರೆಗೂ ಪ್ರಾಯದಕ್ಲ ಅವಡ ಇನ್ನ ಇತ್ತು ಅಂಚತ್ತೆ ಪಂಡ ಇತ್ತಲೆ ಪ್ರಾಯದಕ್ಲ ಜವಂದಿ ಲೆಕ್ಕ ಪದವನ್ ಪುಣಾಗಲು ಉಳ್ಳೇರಿ ಜೋಕಲಾಟಿಗೆ ದಕ್ಲ ಮಧಿಮ್ಯ ಐನಕ್ಲ ಅತ ದಿಂಜ ಪ್ರಾಯದಕ್ಲ ಇರು ಪೊದುವನ್ ಪುನೆಟುಲ್ಲಾರ ಅಂದಿಯರೆ ಅಂಚತ್ತೆ ಕೇನ್
ಎಂಕ್ಲೆ ಪಂಡ ಮುಳು ಒಂತೆ ಜವನೇರಿ ಗುಂಡತೆ ಎಂಕ್ಲ ಪುಂಜೆ ನಕ್ಲೆಗಾಡು ಆಂಜೆ ನಕ್ಲೆಗಾಡು ಸಂಗೀತ ಪಂಪಿನಲ್ಪ ಪ್ರಾಯ ಮಲ್ಲತ್ತು ಅಕ್ಲ ಕಂಠ ಎಂಚ ಉಂಡು ಒಂದು ಪಂಪಿನವು ಇತ್ತೆ ಅಂದ ಪೂರ ನಮೂನೆದ ಸಂಗೀತ ಪಂಪಿನಕ್ಲು ಬೊಟ್ಟು ನಕ್ಲು ಪೂರ ಉಳ್ಳೇರು ನಮ್ಮಡ ನಮ್ಮಲ್ಪ ಒಂತೆ ಜವನೇರ್ನ ಸಭೆ ಜವನೇರ್ ಒಂಚೂರು ಮರ್ಲ್ ಕಟ್ಟೋಡು ಹೆಚ್ಚಿನಕ್ಕೆ ಪೆರ್ಚಿ ಕಟ್ಟೋಡು ಅಂಚ ನಿಕ್ಲೆಟ್ ಪೊಂಜೋಕ್ಲು ಮತ್ತ ಇಂಚ ಪತೊಂದು ನಿಕ್ಲು ಪನ್ಪುಣ ಉಂಟು ಐದು ಪತೊಂದು ಇಂಚ ಸಬೆಟ್ಟೆ ಮಾತ ಪೋಪುಣ ಉಂಡ ಇದಕ್ಕೆ ಇರು ನೆನೆಪು ಮಲ್ತನ ಬಾರಿ ಎಡ್ಡೆ ಒಂಜೇ ರಡ್ಡ ತಿಂಗಳು ಮಂಚಿನ ಬಾರಿ ಮಲ್ಲ ಒಂಜಿ ಸಂಗೀತ ಕಾರ್ಯಕ್ರಮ ಗುದ್ದು ನಾಯಿನಿ ಆಯ್ ಪದ ಬಂಡಿನಿ ಸಬೆಟ್ಟಿತ್ತು ನಕಲು ಬಿಯಾಗ ಗಾಲಿ ವಾಡಿಯರು ಎಂದೇನು ಪತೊನ್ನಿ ಪದ ಪಂಡೊಂದು ಸಬೆಟ್ಟೆ ಪೋಯಿನಿ ಅಯ್ಯ ದುಂಬೆ ಬಣ್ಣಗ ಎರೆನ ಒಂಜೇನು ಸೂತೆ ಅಲ್ಪ ಮುಲ್ಪ ಕನ್ನಡೆ ಐನ ಆಡೆಗೆ ಒಂಜಿ ವ್ಯವಸ್ಥೆ ಮಲ್ತನಿ ಇಂದೆಲ್ಲ ಪತ್ತೊನ್ನಿ ಕುಳ್ಳುನೆಲ್ಲ ಒಂಜೇನು ಪತ್ತೊಂದು ಪೋಯಿನೇ ಈ ನಿಕ್ಕಲ ಬೈಜೆ ಬಾರಿ ಜಾಗೃತೆ ಬೋಡು ಕಲಾವಿದರು ನೀರು ಒಲ್ತೆ ಸೇವತೆ ಒಲ್ಲ ಆತನ ಮೂಲ ಒಲ್ಲ ಅಂಚಿನ ಇಜ್ಜಿತಿ ಮೂಲ ಅದೊಂದು ಎನ್ನ ತಂಡದ ವಿಷಯ ಬನ್ನಿ ಅಂಚಂದು ಮಾತಾಡ್ಲತ್ತಿ ಅಂಚನಂದು ಮಾತಾ ತಂಡೋಡ್ ಲಾಪುಣದತ್ತು ತಂಡೋಡಾಯಿನಿ ಮೂಲ ಅಂಚಾಪುಜಿ ಎಂಕಲ ಊರ್ದಾಕಲು ದೇವರ ಲೆಕ್ಕ ಐಟಬ್ರ ಬಾರಿಡ್ಡೆ ಜವಾನೇರು ಉಂಡತೆ ಎಂಕಲ ಜವಾನೇರು ನಿಕ್ಲೆಲ್ಲಿ ತರೆಟ್ಟು ತುಂಬೊಂದು ನಲಿಪೇರು ಅಂಚಿನ ಜವಾನೇರು ಅಂತ ಪಂಡ ಎಂಕಲ ಕೈಕಾರ್ ಬಲ್ತದ ಅಂಚತ್ತು ಆತು ಉಮೇದು ಉತ್ಸಾಹ ಕೊರ್ಪಿನಾಗ್ಲು ಕಲೆಕ್ಕೆ ಪಲ ಪ್ರೋತ್ಸಾಹ ಕೊರ್ನ ಮಾತ್ರ ಕಲಾವಿದರು ಮಿತ್ತು ಬರ್ಪಣತೆ ಸತ್ಯಂದಿ ಸಂಘಟಕರ್ಲ ಕಲಾ ಅಭಿಮಾನಿ ಇಲ್ಲ ಇತ್ತಿಂದತ್ತ ನಿಕ್ಲ ಗುದ್ದುನೆ ಒಕೆ ಎಂಚಿನ ಒಕ ಇತ್ತದ ಕಾಲೋಡು ನಿಕಲ ತಾಳ ಮದ್ದಲೇನ ನಿಕಲ ಆಟನ ನಿಕಲ ನಾಟಕನ ನಿಕಲ ಜಾನಪದ ನೃತ್ಯನ ಶಾಸ್ತ್ರೀಯ ಸಂಗೀತನ ಏರೆಗೂ ಬೋಡಿಗೆ ಇರಿದ್ದೇವು ಇರ್ನ ಮಲ್ಲೆ ಅಂದು ಬಲ್ಲಿ ಎನ್ನ ಮಲ್ಲೆನೇ ಯಾರು ಮನ್ಪಿನ ಎಂಕಲ ಆಟ ನಾಟಕೊಂಡು ಮತ್ತೆ ಎಲ್ಲಿ ಅಂದು ಮಲ್ತೀನಿ ಅತ್ತ ಎಲ್ಲಿ ಅವು ಮಲ್ಲೇನೆ ಅಂಡ ಜನಕ್ಕಲ ಅಭಿರುಚಿವಾದ ಅದ ಆಂಡ ಎಂಕಲ ದುಬೋಡು ಉಬೋಡು ಇರ್ನಂದು ಆಟ ನಾಟಕ ಮಲ್ಲ ಜನ ಪೂಜಿ ಪೂಜಿತ್ತೆ ಐನ ಸಾಧಾರಣದ ಆಟೋಲೇನು ಮಾತ ಈ ಯಕ್ಷ ತೆಲಿಕೆ ದಕ್ಲೆ ಕೆರಿಯೇರು ಇತ್ತೆ ಅಕ್ಲೆಗೆ ಮೂಲು ಬಿಲೆ ಹತ್ತಂದೆ ಆಟ ನಾಟಕ ಏರೆಗ್ಲ ಗುಡ್ಸಿಂದ ಹತ್ತಂದು ಅವು ಬುಕ್ಕ ಎಂಚಿನ ಹೋಗ್ತದೆ ಎಂಕ್ಲೆಗೆ ಈ ಧ್ವನಿ ವರ್ಧಕದ ಒಂಚೂರು ಸಮಸ್ಯೆ ಆಪುಣಿ ಈ ಆಟದಕ್ಲೆಗೆ ಅವು ಪೂರ ಒಂಜಿ ಸರಿ ಆಯ್ಜಿನಟ ಆ ಕಾರ್ಯಕ್ರಮ ಕೊರಲ ಬೊಕ ನಿಗ್ಲೆ ತಾಂತ್ರಿಕ ವ್ಯವಸ್ಥೆ ಎಡ್ಡೆ ಇತ್ತನದ ಕಾರ್ಯಕ್ರಮ ಎಡ್ಡೆ ಆಪುಂದು ಲೆಕ್ಕ ಅತ್ತೆ ಇಂದು ನಿಗ್ಲ ಬಲ್ಪು ನಿಗ್ಲೆಗೆ ಧ್ವನಿ ವರ್ಧಕ ಪೆಟ್ಟಿಗೆ ಪೂರ ಎಂಕ್ಲ ಆತ ದೂರ ಹೊಡೆದು ಬಣ್ಣಗ ಇನ್ನು ಮಾತ ಕಾಣ ಯಾರ ಆಪುಂಡ ಬೊಲ್ಪುದ ವ್ಯವಸ್ಥೆ ಎಲ್ಲ ನಿಕಲೆ ಮಲ್ಪೋಡು ಧ್ವನಿ ವರ್ಧಕಲ ನಿಕಲ ಎಲ್ಲೇ ಪುರಾಯಿ ಜಾವಿ ಪೆಟ್ಟಿಗೆಯಲ್ಲಿ ಮಾತ ಕೇರ್ನ ಎಲ್ಲೇ ಮಾತ ಈ ಎತ್ತರದ ಅಟ್ಟಿ ದಿಯೋಡು ಐ 4 ಅಟ್ಟಿ ಇಂಚ ದಿಯೋಡು ಈ ಮೈಟ್ 4 ಅಟ್ಟಿ ಈ ಮೈಟ್ 4 ಅಟ್ಟಿ ಬೊಕ್ಕ ಎಂಕಲ ಪಾತೆರ್ನ ಎಂಕಲೆಗೆ ಕೇಳಕ ಈ ಮೈಟ್ ಒಂಜಿ ಪೆಟ್ಟಿಗೆ ದಿಯೋಡು ಅವಳ ಅಟ್ಟಿಯ ದಿಯೋಡ ಆಯ್ತು ಐನು ಬರಿಟಿದ್ಯಾರನಲ್ಲ ಆಪುಣ ಎಂಕ್ಲೆಗೆ ನೋಡು ಮಾತ್ರ ಎಂಕಲ ಪದ ಮಲ್ಪನ ಎಂಕಲೆಗೆ ಅಪ್ಪಗ ಅವು ಎಂಕಲ ಕೆಬಿಕ ಬೋರಿ ಸಾತಗೆ ಎಂಕಲ ಉತ್ಸಾಹ ಉಲ್ಲಾಸ ಮತ ವೃದ್ಧಿ ಆಪುನು ಬೇರೆ ಅವು ಪೂರ ಇತ ಅವು ಪೂರ ಎಂಕ್ಲೋನೇ ಆಲ್ಪೋಡು ನಿಕ್ಲೆ ಆಲ್ಪೋಡ ಎನ್ಪ ಸಾರ ಅವು ಐಟೆ ಬತ್ತನೆ ಎಂಕಲ್ ನಾವು ನಿಕ್ಲ ಬೇತೇನಿ ಅಂದು ಐಟೆ ಎನ್ಪೋಡೆ ಬತ್ತನೆ ನಿಕ್ಲಂದು ವ್ಯವಸ್ಥೆ ನಿಕ್ಲು ಮಲ್ತದೆ ಇಕ್ಲ ಕಲಾವಿದರನ್ನ ತಂಡೋಗ ಒಂಜಿ ನಿಕ್ಲ ಆತಂದು ಕೊರೋಡು ಅವು ಮಲ್ಬುಗ ಮಲ್ಪಾರು ಕಾರ್ಯಕ್ರಮ ಬೊಕ್ಕ ಒಣಸದ ವ್ಯವಸ್ಥೆ ಇದು ಗಣೇಶೋತ್ಸವದ ಕಾರ್ಯಕ್ರಮ ಎಂಕಲಿಗೆ ತರಕಾರಿಯೇ ಆವಡುಂದು ದಾಲೈಚಿ ಹೆಚ್ಚಿನ ಮಾರ್ಲು ಆತಲ್ಲಿ ಗಣಪತಿ ಆರೆಗೊಂಜಿ ತರಕಾರಿ ಕೊಡ್ಲಿ ಆ ತಾರೆಗ ತೆಂಗಳ ಮುಳು ಸಾರ್ವಜನಿಕ ಅನ್ನ ಸಂತರ್ಪಣೆಗಳ ತರಕಾರಿ ಅಪ್ಪಣ್ಣ ಮುಲ್ತ ಗಣಪತಿ ನಿಕ್ಲ ವ್ಯಾಪ್ತಿಗೆ ಸೇರ್ನೇರ್ದಾದ ನಿಕ್ಲ ತರಕಾರಿ ಕುಳ್ಳಿ ಎಂಕಲ್ದಲ್ಲ ಮುಲ್ಪದಕ್ಲತ್ತ ಎಂಕಲ ಹಂಚಿದಕ್ಲತ್ತ ಎಂಕಲೆಗೆ ತಿನ್ನೋಲಿ ಮೂಡು ಪಿರಾವುಡು ಒಂಜಿ ಅದೇ ಕಟ್ಟದ ಐಟು ಕೊರಿಯಾರ ನಾನೇ ಅದೇ ಕಟ್ಟದಲ್ಲಜ್ಜಿ ಎಗ್ಲ ತಿರ್ತು ನಮ್ಮ ನಿಗ್ಲು ಬತ್ತಾರತ್ತೆ ಅಲ್ಪ ಗಡಿ ಇತ್ತರೆ ಅಂದೆ ಮಾರ್ಗ ಒಂಜಿ ಬಳತ್ತು ಹೋಗ್ತದೆ ಅಲ್ಪ ಒಂಜಿ ಬಾರಿ ಮಲ್ಲ ಉಪಹಾರ ಕೇಂದ್ರ ಅಂದೆ ಅಲ್ಪ ವ್ಯವಸ್ಥೆ ಮಲ್ಪ ನಿಗ್ಲೆ ಕಮ್ಮಿ ಅಂದ್ರೆ ಎಂಗ್ಲಿಗೆ ಏನು ಮಜ್ಜ ಬೇರೆ ಈ ಹೆಚ್ಚಿನ ಉಂಟು ಬುಧರ್ ವಸಂತೆ ಇದು ನೆಂಪುಂಡ ಉಂಡು ವಸಂತನ್ನ ಇರೇಗ ಕಮ್ಮಿ ಕಾರ್ಯಕ್ರಮ ಬರ್ಲ ಉಂಟು ಅಂಚಂದ ಎಂಕಲ್ 15 ಜನ ಉಲ್ಲ ಬೇರೆ 4 ಜನಕ್ಕಲಿ ಬೊಕ್ಕನಾಲು ಇಲ್ಲಲು ಉಳ್ಳೇರು ಎನ್ನ ಅಪ್ಪೆ ದೊಡ್ಡಮ್ಮ ಬೊಕ್ಕ ಹಬ್ಬ ಬೊಕ್ಕೊಂಜಿ ಅಕ್ಕ ಯಾನ್ ಇಲ್ಲಲ್ದಾಗ್ಲಿಂದ ಮಾರೇ ನೆಂಕ್ ಪದ ಪನ್ಪಿನಕ್ಲು ಬೇತೆ ಪದ ಪನ್ಪಿನಕ್ಲು ನಾಲ್ ಯಾವ ಬೊಕ್ಕ 4 ಆಂಜನಕ್ಲು ಪೊಂಜನಕ್ಲ ಸೊರಟೆ ಪದ ಪನ್ಪಿನಕ್ಲು ಉಳ್ಳೇರು ನಮ್ಮಡ 4 ಆಂಜನಕ್ಲು 4 ಪೊಂಜನಕ್ಲು ಅಂದಂದೆ ಬೊಕ್ಕ ಬಾಕಿದ ಪೂರ ಉಳ್ಳ ನಮ್ಮ ಬೊಟ್ಟುನ ಒಂದು ಜಂಕು ಜುಂಕು ಮಾಡ್ಕೊಂಡು ತುಂಬಾ ಎನ್ಪಸಾರ ಬೊಕ್ಕ ಅಂದು ಎಂಕಲೇಟ್ ಅಂಚೆ ಅಂದು ಬೊಕ್ಕ ಎಣ್ಣೆ ಪಂಡ ಬಾಜೆಲು ದೆತ್ತು ನಕ್ಕಲು ಪಂಡದು ಏರ್ಲ ಇಜ್ಜಿ 15 ಜನ ಒಂಜಿ ಆಜಿ ಜನ ದೆತ್ತುನು ರಾತಿ
ಏರ್ಲೆ ಜೋಡ್ ಅತ್ ಬಾಕಿದ ಐಟ್ 16 ಜನ ಇಜ್ಜೇರು ಸಾಯ್ ಆಂಡೆ ಬುಡ್ಕ 5 ಜನ ಅವು ಆಂಡೆ ಅವು ಒಂದು ಬರೆದು ಕೊರ್ಪೇನ್ ಅವು ಅಲ್ಪನೆ ಅಷ್ಟೇ. ಅವು ಬದಲಾಯರ ಬಲ್ಲಿದಲೆ ಅವು ಮಲ್ಪಗ ಮನದನಿ ತರವೇರ್ಪೇರ ಪೂಜೆ ನಿಕ್ಲಿಗೆ ಓವು ಬೋಡ ಅವಿನ್ ಮಲ್ಪಗ ಇತ್ತೆ ಮುಂಗಡೆ ಇತ್ತು ಹೊರಡು ಮುಂಗಡ ಯಾನ್ ಎನ್ಪತೆ ಬನ್ನಿ ಎನ್ಪ ಎನ್ಪನ ಎನ್ಪ ಸರಿ ನೆಂಪು ನಿಂಕ್ 120 ಮಲ್ಲೆ ಕಂಡ ಇಜ್ಜಿ 120 ಎನ್ಪ ಎನ್ಪನ ಅಂತ ಗಡಿ ಗಡಿ ಬದಲ್ಪೆರಲ್ಲಿ ಅತ್ ಯಾನ್ ಅಲ್ಪೊಂಜಿ ಗಡಿಟ್ಟು ಅತ ಪಂತೆ ನಾ ಬಹುಶ ಅವು ಅಂಚಿಂಚಿ ಆಯ್ನಿ ಕಾರ್ಯಕ್ರಮ ಪೊರ್ಲಾಡ ಅವೇ ಡಾಪುಂಡು ಪತ್ತೆಚ್ಚ ಕೊರ್ಕ ಎಂಜಿನಾಲ್ ಸ್ವಲ್ಪ ಕೊರ್ಕ ಬೋರ್ಚಿ ಕೂಡ 10 ಸೇರದೆ ಗೊರ್ಲಿ ಒಂಜಿ ಬರ್ತೀವ ಅಂತ ಗೊರ್ಲಿ ಪೊರ್ಲಾವಡು ನಮ್ಮ ಎನ್ಪೋನ್ ಒಂಜಿ ಮಲ್ಪುಗನ ಒಂಜಿ ಅಡ ಒಂಜಿ ರಡ್ಡು ಪೊಂಜೋಕ್ಲೆ ಚಾಡು ರಡ್ಡು ಪೊಂಜೋಕ್ಲೆ ಚಾಡು ರಡ್ಡು ಪೊಂಜಿ ಹೋಗ್ಲಿಕ್ಕೆ 10 ಅಂಜನಕ್ಲೆಗೆ ಬರೋ ನಿಕ್ಲು ಒಂಜಿ ಸಾರಲ್ಲ ಹೆಚ್ಚಿಗೆ ಗೊರ ಅಯ್ಯೋ ದೇವರ ಕೊರ್ಕ ನಂಕ ದಾದೋತುಡಿ ಕಾರ್ಯಕ್ರಮದತ್ತ ಉಳ್ಳೆ ಏನ್ ಉಳ್ಳೆತ್ತ ಬಣ್ಣ ಬಣ್ಣದ ಬೊಲ್ಪು ಬಾರ್ದು ಒಬ್ರು ನಿಕ್ಲೆ ವ್ಯವಸ್ಥೆ ಪದಬಣ್ಣ ನಲಿಪೋಡಲ್ಲ ಅವನ ಜವನಿರ್ಲ ಅವು ಅಕ್ಲೇನು ಉದ್ರೇಕ್ ಸಭೆ ಅಂಕಲ್ ಅಲ್ಪ ಅಂದ ಮಕ್ಕ ಒಂಜಿ ಮುಂಗಡೆ ತೌಡು ಒಂಜಿ ಐವ ಕೊರ್ಪಾರ ಅಂತ ಸಾಯ್ ಅಜಿಪ್ಪದೆ ತೊಳ್ಳಿ ಅಜಿಪ್ಪ ಪಂಡ ಒಂಜಿ ಕಂತುಗಳ ವೈದ್ಯಂಡು ಕಂತದ್ದು ಅತ್ತ ಇಲ್ಲದ ಒಂಜಿ ಕಂತುಗಳ ವೈದ್ಯಂಡು ವಸಂತನ್ನ ಈರೆ ಗೊಂಜಿ ಅನಿತ ಬರೆದು ಕೊರ್ಪೆ ಐನಲ್ಪ ಕೊರ್ಲಿ ಎಂಕಲ ಸಮಿತಿದ ಕಾರ್ಯದರ್ಶಿ ಕಚಾಂಚಿದ ಪನ್ಪಿ ಅಂದಿಗ್ಲೆಗ್ ಅಜಿಪ್ಪ ಮುಂಗಡ ಕೊರ್ಪುಡು ಅಜಿಪ್ಪ ಕೊರ್ಪಾರ ಓರಿನ ನಲ್ಪ ಬಕ್ಕ ಇರಿ ಎನ್ಪ ನಾನು 1 ಲಕ್ಷ ಉಂಟದೆ ಕಾರ್ಯಕ್ರಮ ಪುರ್ಲ ಕಾರ್ಯಕ್ರಮ ಯಾನ್ ಉಳ್ಳೆತ್ತ ಮರ್ಯಾದೆ 7 ಗಂಟೆ ಶುರುವಾದ 7 ಗಂಟೆಗೆ ನಿಕ್ಲಿಕ್ಕೆ ಒಂಜಿ ಎಂಚಿನಂದು ಪಂಡ ಸಮಯ ಒಂಜಿ ಪರಿಪಾಲನೆ ಬಾರಿ ಯಾನ್ ಐಕ್ ಬಾರಿ ಒಂಜಿ ಗೌರವ ಕೊರ್ಪಿನಿ ನಮ್ಮ 4ನೇ ದಿನ ಒಂದು 7 ಗಂಟೆ ನಾಳೆಗೆ ಐನೇ ದಾನಿ 7 ಗಂಟೆಗೆ ಶುರು ಮಾಡ್ಬೋರಿ ನಾಳೆಡ್ದು ಆಜೆ ಮುಟ್ಟ ಸಭಾ ಕಾರ್ಯಕ್ರಮ ಒಂದು ಬುಕ್ ಆಜೆಡ್ದು ಬುಕ್ ಒಂಜಿ ಕಾರ್ಯಕ್ರಮ ಅವಡು 5 ಮಧ್ಯಾಹ್ನ ಒಣಸಾದ್ ನಾಳೆಗೆ ಮುಟ್ಟ ಒಂಜಿ ಕಾರ್ಯಕ್ರಮ ರಡ್ಡು ಕಾರ್ಯಕ್ರಮ ಅವಡು ಐತೆ ಎಂಕಲ ಶುರು ಏತೆಗೆ ನಿಕ್ಲ ಮಧ್ಯಾಹ್ನ ರಡ್ಡೆಡ್ದು 4 ಬೋಡು ಅತ್ ಆಜೆಡ್ದು ಏನ್ ಮಾವ ನಿಕ್ಲ ಸಭಾ ಕಾರ್ಯಕ್ರಮಕ್ಕೆ ಜನ ಬೋಡು ಅಂದ ಎಂಕಲ್ನ ಈ ಗುದ್ದುನ ಸಂಗೀತ ರಸಮಂಜರಿ ಬೋಡಿ ಒಕ್ಕ ನಿಕ್ಲ ಸಭಾ ಕಾರ್ಯಕ್ರಮನೇ ತುಯರ ಪ್ರೇಕ್ಷಕರು ಬರ್ಪುಣಿಂದ ನಿಕ್ಲ ಎನ್ನೇರ್ಲ ಬಲ್ಲಿ ಎಕ್ಕಲ ಸಂಗೀತ ರಸಮಂಜರಿ ತುಯರ ಬರ್ಪಿನ ಆ ಪ್ರೇಕ್ಷಕರನ್ನೇ ನಿಕ್ಲ ಸಭಾ ಕಾರ್ಯಕ್ರಮಕ್ಕೆ ಉಪಯೋಗ ಮಲ್ಪುಣು ನೆಂಪುಪ್ಪೋಡು ಅಪ್ಪ ಸಭಾ ಕಾರ್ಯಕ್ರಮ ಮುಗಿ ಉಡ್ಲೆ ನಿಗ್ಲೆಗೆ ಎಂಕ್ಲೆಗೆ ಜನ ಇಪ್ಪುಂಡು 7 ಗಂಟೆಗೆ ಶುರು ಮಾಡ್ಬೋಡ 6ರಿಂದ 8 ನಿಗ್ಲೊಂಜಿ 7 ತಯಾರಾಗಿ 7 ಅವಡು ಎನ್ಮಾರೆ ಮಲ್ತಾರ ಕೂಡ ಇರುವ ಜಾಸ್ತಿ ಕೊಡ ಎಂಕ್ಲೇಟ್ ವೇದಿಕೆದ ಕಲಾವಿದರು ಮಾತ್ರ ಒಪ್ಪುನು ಈ ಮಂಡ್ಯ ಚಾಲ್ಪೋಜಿ ಒಂಜಿ ವೇಳೆ ಅರ್ಧ ಗಂಟೆ ತಡ ಅನ್ನಲ್ಲ ಎಂಕ್ಲೇಟ್ ಅವ್ರಿಗೆ ಪ್ರಧಾನ ಹಾಡುಗಾರಿಕೆ ಮಲ್ಪುಣೆ ಉಳ್ಳಿ ಆಯ್ತಾರೆಕಂತ ಬಾಡು ಸೀದಾ ಬಗ್ಗೊಂದು ಚೀಲವತ್ತೊಂದು ಪೋಪಿ ಆಡತಾ ಮಂಡ್ಯ ಚಾಲ್ಪೋಜಿ ನೆಟ್ಟಬಹುದು ಮುಲ್ಪೊಂಜಿ ಬಾಜಿಯಲ್ಲಿ ಬರ್ದು ಅಲ್ಪರ್ದು ಈರೊಂಜಿ ಒಣಸುಮಣಿ ಮಲ್ಪರ್ನ ಮಲ್ತದೆ ಈರ್ನ ಅಜಿಪ್ಪ ಸಾರ ಪಾತೊಂದೇ ಒಲಿ ಬಾಜಿಯಲ್ಲಿ ಎನ್ನ ಒಂದು ಪನ್ಪಾರ ಬೇರೆ ಮಂದಿ ಅಜಿಪ್ಪ ಸಾರ ಕೊಡ್ಲೆ